ಒಂಜಿ ಬಾಲೆ ಈ ಲೋಕದ ಬೊಲ್ಪು ತೂವೊಡಾಂಡ ಪೊಪ್ಪ ಅಮ್ಮ ಪನ್ಪುನ ಕಣ್ಣ್ಗ್ ತೋಜುನ ದೇವೆರ್ ಬೋಡು. ಅಪ್ಪೆ ಪನ್ಪುನ ಜೀವ ಸಾರ ಬೇನೆನ್ ನಿಂಗ್ದ್ ಬಾಲೆಗ್ ಜನ್ಮ ಕೊರ್ಪಲ್. ಅಂಚನೆ ಪೊಪ್ಪ ಪನ್ಪುನ ಜೀವ ಸಾರ ದೇವೆರೆಗ್ ಕೈ ಮುಗಿದ್ ಏರೆಗ್ಲಾ ತೆರಿಯಂದಿಲಕ ಕಣ್ಣ ಅರುಟು ಕಣನೀರ್ ಒಚ್ಚೊಂದು ಪುಟ್ಟಿ ಬಾಲೆನ್ ಖುಷೀತ ಮೋನೆಡ್ ತೂಪೆರ್. ಬೊಕ್ಕ ಖುಷಿ ಪಡೆಪುನ ದಿನವೊವು ಪಂಡ ಆ ತೊದಲು ಎಲ್ಯ ಸ್ವರಟ್ ಅಮ್ಮಾ ಪಂದ್ ಲೆಪ್ಪುನ ಸುರೂತ ಪಾತೆರ ಕೇನ್ನಗ ಆ ಖುಷಿಕ್ ನೆಲೆನೇ ಇಪ್ಪುಜಿ. ಆ ಬಾಲೆ ಒಂತೆ ಮಲ್ಲೆ ಆದ್ ಸುರೂತ ಪಜ್ಜೆ ದೀನಗ ಆಪುನ ಖುಷಿ. ಪೊಪ್ಪ ಅಮ್ಮಗ್ ಸಾರ ಕಷ್ಟ ಇತ್ತ್ಂಡಲ ಆ ಬಾಲೆ ಕೇನ್ನೇನ್ ಪೂರ ಕನತ್ ಕೊರ್ಪೆರ್. ಐತ ಖುಷಿಟ್ ತನ್ನ ಕಷ್ಟನ್ ಪೂರಾ ಮರಪುವೆರ್. ದಯದೀದ್ ನಮ ಒಂಜಿ ನೆಂಪು ದೀಕ. ದಾದ ಪಂಡ ನಮ ಪುಟ್ಟುನಗ ಎಂಚ ಇತ್ತ, ಆ ಸಮಯಡ್ ಪೊಪ್ಪ ಅಮ್ಮ ದಾದ ಪೂರ ಕಷ್ಟ ಬೈದೆರ್ ಪಂದ್ ವರ ಅಕುಲ್ನ ಮೋಕೆದ ಜಕ್ಕೆಲ್ಡ್ ಜೆತ್ತೊಂದು ಕೇನ್ಗ. ಆ ಸತ್ಯ ಗೊತ್ತಾಂಡ ಪೊಪ್ಪ ಅಮ್ಮನ್ ಇಲ್ಲರ್ದ್ ಪಿದೈ ಪಾಡುಜೆರ್. ಅಂಚನೆ ವಾ ಜೋಕುಲ್ಲ ತಪ್ಪು ಸಾದಿ ಪತ್ತುಜೆರ್. ಉಂದು ಖಂಡಿತ.